ಆಲ್ ದ ಬೆಸ್ಟ್. ದಯಮಲ್ತದ ಪೂರ ತುಳು ತಗಲು ಕನ್ನಡ ತಗಲು ಖಂಡಿತ ನಿಗಳು ಓಲಿತ್ತಿನ ತೂಲೆ ಹೊರ ತೂಲೆ ನಿಗಳು ಹೊರ ತೂಡಾಯಿನ ಪಿಕ್ಚರ್ ಇನ್ನಿತ್ತ ಒಂಜಿ 2026 ಒಂದೊರ ತೂದು ಡಿಫರೆನ್ಸ್ ಬಲ್ಲೆ ಇಂದು ದುಂಬು ಬತ್ತಿತ್ರ ನಲ್ಲ ಒಂದೆ ಪರಕೆ ಕಮ್ಮಿ ಆತು ಇಂದು ಮೂವಿ ತೂತಿನಾಗಲೇ ಪುರ ಇಂದೊಂಜಿ ಬೈದಂಡು ಬುದ್ಧಿಗೊಂಜಿ ಮಸ್ತ್ ಮಲ್ಲ ಹಿಂದೆ ನೆಟ್ಟು ಕಲ್ಪೆರೆ ಮಸ್ತ್ ಉಂಟು. ಸೂಪರ್ ಮೂವಿ. ಯಾಕಂದ್ರೆ ನಂಗೆಲ್ಲ ನೆನಪಾಗ್ತದೆ ನಮ್ಮ ಹಳೆ ಕಾಲದಲ್ಲಿ ನಾವು ಸಣ್ಣದಿರುವಾಗ ಹೇಗೆಲ್ಲ ಇತ್ತು. ಈವನ್ ನಮ್ಮ ಮನೆಯಲ್ಲಿ ಸಹ ಆ ಥರ ಶಾವಿಗೆ ತಿನ್ನಬಾರ್ದು ಅಂತ ಇತ್ತು. ಅದೇ ನಂಗೆ ಅದು ಕನೆಕ್ಟ್ ಆಯ್ತು. ಅಂದ್ರೆ ಈ ಮೂವಿಡಿನ ಬಲ್ದಿರು ದೈವೋಲ್ಯಗ ದಾಲ ದಕ್ಕೆ ಬರಂದಿಲ್ಲಕ್ಕ ದೈವೋಲ್ನ ಕಾರ್ಣಿಕ ದಾದ ಬಂದು ಒಂಜಿ ಇತ್ತದ ಜನಕಲೆ ತೋಜಾದೇರು. हम पाकिस्तानी, हम दूसरी बार ये मूवी देखा, हमारे को अच्छा लगा तो देखा. ಇಲ್ಲೇ ಟೀಮ್ ಮಾಡ್ಲಾ ಸ್ಟೋರಿ ಎಡ್ಡೆತ್ತಿಂದು ಸಕ್ಸಸ್ ಗ್ಯಾರಂಟಿ ರಾಜಣ್ಣ. ಆಲ್ ದಿ ಬೆಸ್ಟ್ ರಾಜಣ್ಣ. ಒಳ್ಳೆ ಮೂವಿ. ಈಸಿಯಾಗಿ ದೇವರ ಹೆಸರು ತಗೊಳ್ತಾರೆ ಮನೆಯಲ್ಲಿ, ಅಂಥವ್ರಿಗೆ ಇದೊಂದು ಒಳ್ಳೆ ಲೆಸನ್. ಪಿಕ್ಚರ್ ಇಷ್ಟ ಭಾರಿ ಎಡ್ಡೆ ಪಿಕ್ಚರ್ ಜನಗಳಿಗೆ ನೆಟ್ ಕಲ್ಪನೆ ತಿಕ್ಕೊಂಡ ಅದೇ. ಥ್ಯಾಂಕ್ ಯು. ಪಿಕ್ಚರ್ ನಿಜವಾದ ಯಾನು ದುಂಬುಡ್ದಿಂಚಿ ಕೆಲವು ಮಲಯಾಳಿ ಪಿಕ್ಚರ್ ತುಪ್ಪಿನ ಜೋರು ಕ್ರೇಜ್ ಇತ್ತು. ಮಲಯಾಳಿ ಪಿಕ್ಚರ್ ಇಂಚ ಪಂಡ ಒರಿಜಿನಲ್ ತೋಚ್ಪೆ ರಂಡ ಐತೆ ಪಂಡ ಅಟಿಲ್ದ ರೂಮುಡು ಆ ಜೀನ್ಸ್ ಎಲ್ಲ ಟೀ ಶರ್ಟ್ ಬಾದ ಅಟಿಲ್ ಮಲ್ಪುಜಾರ ಅಗುಲು ಲುಂಗಿಡ ಒಂದು ಟೆನ್ಷನ್ ನಮ್ಮ ಪಂಚನೆ ಅವೇ ಕಾನ್ಸೆಪ್ಟ್ ಒಂದು ಪೂರಾ ರೋಲ್ ಆತನು ಒಂಜಿ ಬೊಕ್ಕ ಯಾನು ಡೈರೆಕ್ಟರ್ ಅಪ್ರಿಷಿಯೇಟ್ ಮಲ್ಪೆ ಆರು ಬರತ್ತಿನ ಸ್ಟಾರ್ಟಿಂಗ್ ಇರ್ತ ಲಾಸ್ಟ್ ಮುಟ್ಟ ಇನಿ ಕೂಡ ಏನು ಮಲ್ಪೇರು ಪಂಡ ಫಿಲ್ಮ್ ಕೆಲವು ಫಿಲ್ಮ್ ಒರಿಜಿನಲ್ ಪನ್ನೋಡೆ ನೆಗೆಟಿವ್ನ ಹೈಲೈಟ್ ಮಲ್ಪೇರು ನೆಗೆಟಿವ್ ಪಾಡ್ದು ಪಂಡ ಅವರ ಹಿಟ್ ಅವಡಂದು ಗೊತ್ತಾಂಡೆ ಅವು ಇತ್ತೆ ನಮ್ಮ ತುಳು ಇಂಡಸ್ಟ್ರಿಲ ಉಂಡು. ಬಾಲಿವುಡ್ ಹಿಡ್ದು ಬತ್ತಿನ ಮುಂದೆ ಅವರೇ ಬಿಡ್ತುಜಾರ ವಾ ಒಂಜಿ ಡೈಲಾಗ್ ಅವಾರ್ಡ್ ಒಂಜಿ ಆಕ್ಟರ್ನ ಅವಾರ್ಡ್ ಒವೇ ಸೀನ್ಡ್ ಅವಾರ್ಡ್ ಒವೇನೆಲ್ಲ ನೆಗೆಟಿವ್ ಮಾಡ್ರೆ ಬಿಡ್ತುಜಾರು ಬೊಕ್ಕ ಇತ್ತದ ಜನಕಲೆ ಒಂಜಿ ಮೆಸೇಜ್ ನಮ್ಮ ಒಂದು ದುಂಬುದತ್ತವೆ ಸ್ಟೋರಿ ಒಂದು ಇತ್ತೆಲ್ಲ ಉಂಡು ದೈವ ನಮ್ಮ ಕಿಲ್ಲಾಡ ಆನಾಗ ಒಂಜಿ ಪನ್ಪಿನ ಕ್ರಮ ಇತ್ತೆಲ್ಲ ಉಂಡು ಎಂಕಲ್ ದೈವದ ಎಳ್ಳು ಉಂಡು ಗರ್ವೋಡು ಪನ್ಪಿನ ಐಡು ಪಕ್ಕ ಅನುಭವಿಸುವ ಏರೇರು ಅವು ಆತುಂಡು ಪೂರ ಸ್ಟೋರಿ ಅವು ದುಂಬುದ ಒಂದಿಪ್ಪು ಆಂಡ್ ಇತ್ತೆಲ್ಲ ನಡತೊಂದಿಪ್ಪು ನೆನ ಕತೆ ಭಾರಿ ಪೊರ್ಲು ಬರ್ತೇರು. ನಿಜವಾದ ಬೆಲ್ಲದ ಗಟ್ಟಿ ಪುದರ್ ಉಂಡತೆ ಒಂದೆರಡು ಮಿತ್ತು ಪುದರೇ ಇಜ್ಜಿನ ಕ್ಯಾಂಪ್ ಅನ್ಪಿನಾಂಡ ಒಂದೇನು ಚೇಂಜ್ ಮಲ್ಪಡೆ ನಿಜವಾದ ಒಂದು ಚೇಂಜ್ ಐಟಿ ಇಪ್ಪುನು ಪೂರ ಎಸ್ ಬೆಲ್ಲದ ಗಟ್ಟಿ ಮಂಡೆ ಇಂಜಿನ ತೀಪೆಗೋಸ್ಕರತೆ ಕಡೆಗೆ ದೈವದ ಥ್ರೂ ಬತ್ತು ನಮಕ್ ಮಾತಾರ ಒಟ್ಟು ಮಲ್ಪನ ಒಂಜೊಂದು ಬೊಕ್ಕ ನುಡಿ ಕೊರ್ಪಿನ ಅವ್ರು ನಿಜವಾದ ಅಪ್ರಿಷಿಯೇಟೆಡ್ ಫಿಲ್ಮ್ ದ ಬೊಕ್ಕ ಆಕ್ಟರ್ ಮಲ್ದಿರದಾರು ಸೆಲ್ಯೂಟ್ ಪಂಡ ಒರಿಜಿನಲ್ ಮಲ್ದಿರ ಮಾತಾರ. ಎನಿವೆ ಆಲ್ ದ ಬೆಸ್ಟ್. ದಯಮಲ್ತದ ಪೂರ ತುಳು ತಗಲು ಕನ್ನಡ ತಗಲು ಖಂಡಿತ ನಿಗಳು ಓಲಿತ್ತಿನ ತೂಲೆ ಹೊರ ತೂಲೆ ನಿಗಳು ಹೊರ ತೂಡಾಯಿನ ಪಿಕ್ಚರ್ ಇನ್ನಿತ್ತ ಒಂಜಿ 2026 ಒಂದೊರ ತೂದು ಡಿಫರೆನ್ಸ್ ಬಲ್ಲೆ. ಥ್ಯಾಂಕ್ ಯು ಸರ್. ಓಕೆ ಬಾರಿ ಶೋಕಿತ್ತು ನೆಡ್ಡೆ ಕಂಟೆಂಟ್ ದಾದ ಇಷ್ಟ ಆಂಡಿದೆ ಎಂಕ್ ಹೀರೋಯಿನ್ ಆಕ್ಚುಲಿ ಅರ್ನ ಆಕ್ಟಿಂಗ್ ಇಷ್ಟ ಅವು ಬೆಲ್ಲದ ಗಟ್ಟಿ ಮತ್ತೊಂದು ಬರ್ಪುನ ಸೀನ್ ಎಕ್ಸ್ಪೆಕ್ಟ್ ಮಂತಿದ್ದಾರೆ ಪಿಕ್ಚರ್ ಇಜ್ಜಿ ಯಾನ್ ಅನ್ಸೇನದಿಜಿ ಫಸ್ಟ್ ಹಾಫ್ ಅನ್ಸೇನ್ ಇತ್ತನ ಏನದಿಜಿ ಇಂಗ್ಲನ ಕಲ್ಚರ್ನ ಪಂಡದ ಕೊರ್ತಾರೆ ಪಂಡ ಇತ್ತದ ಜನಕುಲ ಏನು ಮರತೊಂದುಲ್ಲೇರೆ ಏನು ಪೂರ ರಿವೈಂಡ್ ಮಾಡ್ತದೆ ನಮ್ಮ ದುಮ್ಮದ ಕಲ್ಚರ್ ಇಂತಿದ್ರೆ ಎಂಚನೆ ಫಾಲೋ ಮಾಡ್ಕೊಡು ಬಂದು ಒಂದು ಮೆಸೇಜ್ ಕೊಡ್ತೀನಿ. ಯೂಶಲಿ ತುಳು ಮೂವಿ ಬಂದಾಗ ನಮ್ಮ ಕಾಮಿಡಿನ ಎಕ್ಸ್ಪೆಕ್ಟ್ ಮಾಡ್ಕೊ ಯೂಶಲಿ ತುಳು ಬಂದ ಕಾಮಿಡಿ ಮೂವೀಸ್ ಬಟ್ ಒಂದು ಸೀರಿಯಸ್ ಕಾನ್ಸೆಪ್ಟ್ ಬರ್ತದೆ ತುಳು ಮೂವಿ ಎಡ್ಡ ಮೂವಿ ದೆಪ್ಪೆರ ಹಾಕೊಂಡು ಬಂದು ಸರ್ ಬಕರ್ನ ಟೀಮ್ ತೋಜಾತ್ ಕರಿ ಶೋಕಿತ್ ಖುಷಿ ನೈಸ್ ಮೂವಿ ಎಡ್ಡೆ ತುಳು ಮೂವಿ ಒಂಜಿ ಡಿಫ್ರೆಂಟ್ ಮೂವಿ ಆಕ್ಚುಲಿ ಅಂಡ್ ಎಡ್ಡ ಮೆಸೇಜ್ ಉಂಟು ಮಾತಿರ್ಲಿ ತೂಲೆ. ಥ್ಯಾಂಕ್ ಯು. ನೈಸ್ ಸೆಕೆಂಡ್ ಹಾಫ್ ವಾಸ್ ವೆರಿ ಗುಡ್ ಮೆಸೇಜ್ ಎಡ್ಡೆ. Thank you. Nice movie. All the best for the team. Thank you. Super. ಎಡ್ಡೆ ನಂಜಿ ಊರು ಪೋದು ಬತ್ತಲೆ ಕಾಣು ಇದು. Thank you. ಎಡ್ಡೆ ಸೂಪರ್. ಇಂಟ್ರೋಲ್ ಉಂಟೊಂತೆಡಲ್ಲ ಇಂಟ್ರೋಲ್ ಬೊಕ್ಕ ಮಾತ್ರ ಸೂಪರ್ ಮಂತಿತ್ತಾರ ಪುದಾರಗ್ಲ ಪಿಕ್ಚರ್ಗ್ಲ ಇಜ್ಜಾನೆ ಸ್ಟಾರ್ಟಿಂಗ್ ಮಾತ್ರ ತುನಾಗ ಏನು ಕಾತಲ್ಲ ಒಂಚೂರು ಒಂದು ಆದಿನಿ ಇಂಟ್ರೋಲ್ ಬೊಕ್ಕ ಮಾತ್ರ ಒಂಜಿ ಓಕೆ ಫೀಲ್ ಆನ್ ಊರ್ದ ಮಸ್ತ್ ಖುಷಿ ಆಡ್ ಎಡ್ಡೆ ಅಂಡ್ ಮಸ್ತ್ ಎಡ್ಡೆ ಸ್ಟ್ಯಾಂಡಿದೆ ಎಂಕ್ ಸ್ಟೋರಿ ಎಡ್ಡೆ ಅಂಡ್ ಮಸ್ತ್ ಲೈಕ್ ಆಂಡ್ ಬನ್ನಗ ಒಂಜಿ ಒಂದು ನ್ಯಾಚುರಲ್ ನಡಪನ ಎಡ್ಡೆ. ಥ್ಯಾಂಕ್ ಯು. ಎಡ್ಡೆ ಮೂವಿ ಎಡ್ಡೆ ಇದಕ್ಕೆ ಇಷ್ಟ ಅಂಡೆ ಮಾತೇರಿ ತೂಲೆ ಪಲ್ಲೆ ಊರ್ದಗಲ್ ಮತ್ತೆ ತೂಲೆ ಪಲ್ಲೆ ಪಲ್ಲೆ ಮಾತಾಡಲ್ಲ ಊರ್ದಗಲ್ ತೂಲೆ. ಥ್ಯಾಂಕ್ ಯು. ಶೋಕಿತ್ತನ್ ಕೊಡೊಂದು ಸಾರಿ ತೂಪಿಲಕ್ಕೊಂಡು 8 ರೇಟಿಂಗ್ ಪರ್ ಪರ್ಸನ್ 10 to 8
ಥ್ಯಾಂಕ್ ಯು. ಸ್ಟೋರಿ ಖುಷಿ ಆಗಿ ತೂದು ಮಸ್ತ್ ಖುಷಿ ಆಂಡ್ ಕೂಡ ಸಾರ್ಟ್ ಪಾಡ್ನ ತಗೊಳ್ಳಿ. ಥ್ಯಾಂಕ್ ಯು. ಮೂವಿ ಎಡ್ಡೆತ್ತನು ತೊಂದರಜ್ಜಿ ನನ್ನವರ ಪಾಡ್ನಲ್ಲ ತೂವಲಿ ಮತ್ತೆ ಎಡ್ಡೆತ್ತನು. ಥ್ಯಾಂಕ್ ಯು. ಬೆಸ್ಟ್ ಆಫ್ ಲಕ್. ಲೈಕ್ ಮಲ್ದೇರು ಫಸ್ಟ್ ಪ್ರಯತ್ನಗೂ ಓಕೆ ಎಡ್ಡೆ ಮಲ್ದೆ ನನ್ನ ಎಡ್ಡೆ ಬರಡಾರ್ ನಮ್ದಿಟ್ಟು ನನ್ನಲ್ಲ ಎಡ್ಡೆ ಪಿಕ್ಚರ್ ಹೊಸ ಕಲಾವಿದರನ್ನ ಎಡ್ಡೆ ಅಂತ ಮಲ್ದೇರು ಊರ್ದನೆ ಸ್ಟೋರಿ ಅದು ಎಡ್ಡೆ ಥ್ಯಾಂಕ್ ಯು. ಎಡ್ಡೆ ಮೆಸೇಜ್ ಯೂತ್ಗೆ ಇಟ್ಸ್ ಅ ನೈಸ್ ಮೆಸೇಜ್ ಎಂಕ್ಲ ಕಲ್ಚರ್ ಕಸ್ಟಮ್ಸ್ ಇಟ್ಸ್ ವೆರಿ ನೈಸ್ ಮೆಸೇಜ್. ಹೊಸ ಆರ್ಟಿಸ್ಟ್ ನಗುಲಿದ್ದೆ ಸರ್. ಎಡ್ ಗುಡ್ ಸ್ಟಾರ್ಟ್ಅಪ್ ಪಂಡ ವೆರಿ ಗುಡ್. ಮೆರ್ನಾ ಅಂತೂ ಎಕ್ಸಲೆಂಟ್ ಆಕ್ಟಿಂಗ್ ಡೈರೆಕ್ಟರ್ನ ಫ್ಯಾಂಟಾಸ್ಟಿಕ್. ಥ್ಯಾಂಕ್ ಯು. ಚೇತನ್ ಮೂವಿ ವೆರಿ ನೈಸ್ ಮೂವಿ, ವೆರಿ ಗುಡ್. ಎವ್ರಿ ಒನ್ ಆಕ್ಟೆಡ್ ಸೋ ವೆಲ್. ಥ್ಯಾಂಕ್ ಯು. ಥ್ಯಾಂಕ್ ಯು. ಎಡ್ಡೆ ಮೂವಿ ಎಡ್ಡೆ ಮೆಸೇಜ್ ಥ್ಯಾಂಕ್ ಯು. ಗುಡ್. ಲೈಕ್ ಊರಿಗೆ ಹೋದ್ ಬತ್ತಿಲ್ಲ ಕಾಣೋರು. ಥ್ಯಾಂಕ್ ಯು. ಎಡೆತನ್ ಮೂವಿ ಎಡೆತನ್ ನೈಸ್ ಮೆಸೇಜ್ ಎಸ್ ಮಸ್ತ್ ಇಷ್ಟ ಆರ್ನ ಆಕ್ಟಿಂಗ್ पूरा अरेगे बैनर निकलागा लगे बाटे रोड आप बैनर ಎಂಚೆತ ಮೂವಿ ವರ ಊರು ಹೋದ್ ಬತ್ತಿಲ್ಲ ಕದೆ. ಥ್ಯಾಂಕ್ ಯು. ಎಂಚೆತ ಮೂವಿ ಎಡ್ಡೆ ಸೂಪರ್ ಅತ್ತು. ಥ್ಯಾಂಕ್ ಯು. ಬಾರಿ ಎಡ್ಡೆ ಸೆಕೆಂಡ್ ಹಾಫ್ ಬಾರಿ ಎಡ್ಡೆ ಇಷ್ಟ ಅಂಡಿ ಇಷ್ಟ ಮೆಸೇಜ್ ಬಾರಿ ಲೈಕ್ ಇತ್ತು. ಥ್ಯಾಂಕ್ ಯು. ಎಂಚೆತ ಮೂವಿ ಭಾರಿ ಶೋಕ್ ಇತ್ತು, ಭಾರಿ ಶೋಕ್ ಇತ್ತು. ಮೂವಿ ತುಂಬಾ ಚೆನ್ನಾಗಿತ್ತು. ಹೇಗಿತ್ತು ಮೂವಿ? ಮೂವಿ ತುಂಬಾ ಚೆನ್ನಾಗಿದೆ. ಲಾಸ್ಟ್ ಅಲ್ಲಿ ಒಂದು ಸಸ್ಪೆನ್ಸ್, ಅವರು ಇನ್ನೊಬ್ರು ತೀರೋದ್ರು, ಅದು ಹೇಗೆ ಅಂತ ಗೊತ್ತಾಗ್ಲಿಲ್ಲ. ಅವ್ರ ಏಜ್ ಆಗಿತ್ತಿರೋದು. ಆ ಏಜ್ ಆಗಿತ್ತು. ಓಕೆ ಓಕೆ. ಚೆನ್ನಾಗಿತ್ತು ಮೂವಿ ತುಂಬಾ ಚೆನ್ನಾಗಿತ್ತು. ಥ್ಯಾಂಕ್ ಯು. ನಮಸ್ಕಾರ. ಬಾರಿ ಒಂಜಿ ಎಡ್ಡೆ ಮೂವಿ ಯಂಗ್ ಜನ್ರೇಷನ್ಗೆ ನಮ್ಮ ಜೋಕ್ಲೆಗ್ ನಮ್ಮ ಸಂಸ್ಕೃತಿ ಹೆಂಚಿನ ನಮ್ಮ ಭೂತ ಆರಾಧನೆ ದೈವ ದೇವರು ಬಂದ್ಬಿಟ್ಟು ಹೆಂಚಿನ ಒಂಜಿ ತೋಜಾತ್ ಕೊಡ್ತೀರಿ. ರಿಯಲಿ ನೈಸ್ ಮೂವಿ. ಬೆಲ್ಲದ ಗಟ್ಟಿ ತಿನ್ಲೆಕ್ಕ. ಥ್ಯಾಂಕ್ ಯು ಸೋ ಮಚ್. ಮೂವಿ ಮಸ್ತ್ ಎಡ್ಡೆ ಇತ್ತು, ಮಸ್ತ್ ಕಲ್ಪೆರಗೊಂಡು ಮಸ್ತ್ ಕಲ್ಪೆರಗೊಂಡು ನೆಟ್ಟದೆ ಪಂಡ ಮಲ್ಲಕ್ಕಲು ಒಯ್ಕ್ಲ ಪೂರ ಇಕ್ಲ ಪರಕೆ ಪಾಡುನ ನಮಗೆ ಗೊತ್ತದಂತೆ ಪರ ಕೆಲಸ ಸರ್ತಿ ಪರಕೆ ಪಾಡು ಅಂಚಿನ ಮಲ್ಪೆರ ಬಲ್ಲಿ ಪಂಡು ಒಂಜಿ ನೆಟ್ಟು ಮಸ್ತ್ ಹಿಂದುಂಡು ಬಾರಿ ಎಡ್ಡೆ. ಇಂದು ದುಂಬು ಬತ್ತಿತ್ರ ನಲ್ಲ ಒಂದೆ ಪರಕೆ ಕಮ್ಮಿ ಆಯ್ತು ಇಂದು ಮೂವಿ ತೂತಿನಾಗಲೇ ಪೂರ ಇಂದೊಂಜಿ ಬೈದಂಡು ಬುದ್ಧಿಗೊಂಜಿ ಮಸ್ತ್ ಮಲ್ಲ ಹಿಂದು ನೆಟ್ಟು ಕಲ್ಪೆರೆ ಮಸ್ತ್ ಉಂಡು ನೆಟ್ಟು ಮಸ್ತ್ ಎಡ್ಡೆ ಆಯ್ತು. ಆಕ್ಟಿಂಗ್ ಎಡ್ಡೆ ಆರ್ಟಿಸ್ಟ್ನಗರದಲ್ಲ ಪಂಡ್ರೆ ಇಜ್ಜಿ ಹೋಗ್ತಾ ಪಂಡ ಸ್ಟಾರ್ಟಿಂಗು ಒಂತೆ ಅಂಕಲ್ಗೆ ಮಸ್ತ್ ಏನ ಬಂದು ಗೊತ್ತಾವಂತ ಸ್ಟೋರಿ ಅಂಡ್ ಬಕ್ಕ ಹೊರ ಸ್ಟೋರಿ ಸ್ಟಾರ್ಟ್ ಅಂಡ್ ಬಕ್ಕ ಬೆಲ್ಲದ ಗಟ್ಟಿ ಪಂಡ್ಪುನ ದಾಯಕ ಬಂದು ಗೊತ್ತಾತಜಿ ಫಸ್ಟ್ ಹಾಫ್. ಅವಳು ಸೆಕೆಂಡ್ ಹಾಫ್ ಸಸ್ಪೆನ್ಸ್ ಸ್ಟಾರ್ಟ್ ಇತ್ತು. ನನ್ನ ಏನ ಬೆಲ್ಲದ ಗಟ್ಟಿ ಯಾಪ ಬರ್ಕೊಂಡು ಮಾಡ್ತಾನ ಕಾತೊಂದಿತ್ತ ನಮ್ಮ ಒಂಜಿ ಸಬ್ಜೆಕ್ಟ್ ಬತ್ತಾತಿ ಬಕ್ಕ ಮೂವಿದ ಫುಲ್ ಆನ್ ಪೋದ್ ಎಡ್ಡೆ ಆತ. ಓಕೆ ಥ್ಯಾಂಕ್ ಯು. ನಾ ಫಿಲ್ಮ್ ಎಂಚೆತಂಡು ಮಸ್ತ್ ಖುಷಿ ಆಂಡ್ ಸ್ಪೆಷಲ್ ಅದ ಹೆಂಗ್ ಆರ್ನ ಆಕ್ಟಿಂಗ್ ಮಸ್ತ್ ಲೈಕ್ ಆಂಡ್ ಫುಲ್ ಆನ್ ಫ್ಯಾನ್ ಬೇಸ್ ಮಸ್ತ್ ಹಾಕದಾರೆ. ಸ್ಪೆಷಲಿ ಹೆಂಗ್ ಮಸ್ತ್ ಖುಷಿ ಆಯ್ನ್ ನೆಟ್ ಮಸ್ತ್ ಖುಷಿ ಆಯ್ನ್ ಹೆಂಗ್ ಜೋಕ್ ಲೇನ್ ಪಾಡ್ದಿನ ಸೂಪರ್ ಫಸ್ಟ್ ಅಟೆಂಪ್ಟ್ ಅವ್ರು ಏನಲ್ಲ ಸೂಪರ್ ಜೋಕಲು ಸೂಪರ್ ಮಲ್ದೆ. ಫಸ್ಟ್ ಹಾಫ್ ಅಂತ ಸ್ಲೋ ಮಾಡ್ರೆ ಸೆಕೆಂಡ್ ಹಾಫ್ ಮಸ್ತ್ ಇಂಟ್ರೆಸ್ಟ್ ಬರ್ತದೆ. ಸೊ ನಮ್ಮ ಓಲ ಒಂಜಿ ಮಲ್ಪೊಡದುಂಬು ಓಲ ದೇವೇರ್ನ ಪಾಡೋದು ಮಸ್ತ್ ತಿಂಗ್ ಮಲ್ಪೊಡದು. ಸೊ ಅವು ನೆಟ್ ತೋಜಾದೇರು. ಸೊ ಸ್ಪೆಷಲ್ ಆದ ರೇಟಿಂಗ್ ಕೊರ್ಪಿನ ಏತ್ ಕೊರುವ ಸರ್ ಔಟ್ ಆಫ್ 10 9 ಆರಾಮ್ಸ್ ಕೊರೋಲಿ ದಯಪಂಡ ಏತ್ ಪಂಡ ನ್ಯೂ ಆಕ್ಟ್ರೆಸ್ ಮಸ್ತ್ ನೆಟ್ ನ್ಯೂ ಆಕ್ಟ್ರೆಸ್ ಸ್ಪೆಷಲ್ ಆದ ಕೂಡ ಮೆನ್ಷನ್ ಮಾಡಿದ್ರೆ ಜೋಕುಲ್ ಮಸ್ತ್ ಎಡ್ಡೆ ಮಂದೆ ಮಸ್ತ್ ಖುಷಿ ಆದ ಆ್ಯಂಡ್ ನ್ಯಾಚುರಲ್ ಆ್ಯಕ್ಟಿಂಗ್ ಅವ್ರ ನಾರ್ಮಲ್ ಅದು ಮಲ್ದೆ ಆ್ಯಂಡ್ ಸ್ಪೆಷಲ್ ಆದ ಮೇರಲ್ಲಿ ಮೆನ್ಷನ್ ಮಾಡಿದ್ರೆ ಮಸ್ತ್ ಸೂಪರ್ ಆ್ಯಕ್ಟಿಂಗ್ ಅದು. ಸೊ ಆಲ್ ದ ಬೆಸ್ಟ್ ಎಡ್ಡೆ ಮೂವಿ ಸೂಪರ್. ಥ್ಯಾಂಕ್ ಯು. ಸೂಪರ್ ಮೂವಿ. ಯಾಕಂದ್ರೆ ನಂಗೆಲ್ಲ ನೆನಪಾಗ್ತದೆ ನಮ್ಮ ಹಳೆ ಕಾಲದಲ್ಲಿ ನಾವು ಸಣ್ಣದಿರುವಾಗ ಹೇಗೆಲ್ಲ ಇತ್ತು. ಈವನ್ ನಮ್ಮ ಮನೆಯಲ್ಲಿ ಸಹ ಆ ಥರ ಶಾವಿಗೆ ತಿನ್ನಬಾರ್ದು ಅಂತ ಇತ್ತು. ಅದೇ ನನಗೆ ಅದು ಕನೆಕ್ಟ್ ಆಯಿತು ತುಂಬ. ಮತ್ತು ಆ್ಯಕ್ಟರ್ಸ್ ಎಲ್ಲ ಮಕ್ಕಳು ಎಲ್ಲ ಸೂಪರ್ ನ್ಯಾಚುರಲ್. ಮತ್ತು ಅವರು ಬಾಯಿ ಬಾರದ್ದು ಮಾಡಿದ್ರು ಅದು ನನಗೆ ಅಂದ್ರೆ ನಮ್ಮ ಮನೆ ಹತ್ರ ಎಲ್ಲ ಆ ಥರ ಇದ್ದಾಗ ನಾವು ಅವ್ರ ಹತ್ರ ಆ ಥರ ಮಾತಾಡ್ತಾ ಇದ್ವಿ. ಅದು ಸೇಮ್ ನನಗೆ ಇದಾಯಿತು. ಸೇಮ್ ಅದೇ ಥರ ಮಾಡಿದ್ದಾರೆ ಎಲ್ಲ ನ್ಯಾಚುರಲ್ ರಿಯಲಿ ಸೂಪರ್. ಇನ್ನೊಂದು ಸತಿ ಸಹ ನೋಡ್ಬೋದು. ಹೇಗಿತ್ತು ಮೂವಿ? हिंदी हम पाकिस्तानी हम दूसरी बार ये मूवी देखा, हमारे को अच्छा लगा तो देखा. और मस्कत से अभी आया सीधा मूवी देखने. आपको स्टोरी मालूम पड़ा? स्टोरी मालूम पड़ा इसलिए हमने अंदर भी बोला ये सबके लिए एक लेसन है. बाय मिस्टेक कभी भी किसी से एंग्री मत हो. उसका बहुत बड़ा एक मिस्टेक होता है फिर फैमिली के ऑल मेंबर्स पे ये असर पड़ता है. इसलिए
और बाकी वेरी गुड मूवी ಸೂಪರ್ ಹಿಟ್ ಮೂವಿ ಮಸ್ತ್ ಸೂಪರ್ ಇತ್ತಂಡು ಆ್ಯಕ್ಚುಲಿ ದಾದಾ ಬಂಡ ಒಂದು 2 ವರ್ಷ ಬ್ಯಾಕ್ ಹೋಯ್ಲಾಕ ಅಂಡು ಎಂಕ್ ತುಂಬ ಎಲ್ಲಿ ಅಪ್ಪನ ಒಂದು ಪೂರ ಕೇಂದ ಸ್ಟೋರಿ ಪೂರ ಅಂಡ ದಾದಾ ಬಂಡ ಅಪ್ಪಗೆಲ್ಲ ಸತ್ಯದಲ್ಲಿ ಸತ್ಯವಂತರಿತ್ತು ಸತ್ಯಲುಲ್ಲ ಸತ್ಯವಂತರಿದ್ದೇರು ಅದೇ ಮೂವಿ ನಂಜಿ ಕೊನತೆರ್ ಪಂಡ ಒಂದು ಆ ಶೈಲಿ ಕೊನತೆರ್ ಪಂಡ ನಿಜವಾದ ಮನಸ್ಸಿಗೆ ಮಾತ್ರ ತಟ್ಟುಂಡು ಪಂಡ ಇತ್ತದ VFX ಮೂವಿದ ನೆಟ್ ಉಂಡತೆ ಒಂದು ಮೂವಿ ಬನ್ನಾಗ ಜನಕ್ಕೆ ಒಂದು ಮನಸ್ಸು ಆಟೋಮೆಟಿಕ್ ಒಂದು ಭಕ್ತಿ ಬರ್ಪುಂಡು ಇದು ಜಾಗಲೇ ಭಕ್ತಿ VFX ಬದಿ ಭಕ್ತಿ ಬೋದಿತ್ತು ನಾನು ಇಂಚವರ ಬನ್ನಾಗ ಆ ರಿಯಲ್ ಸ್ಟೋರಿ ಇಂಚಿನ ಆದಿತ್ತು ನಾನು ಪ್ರತಿಯೊಂದು ಗೊತ್ತಿಪ್ಪುಂಡು ಬಣ್ಣ ಒಂದು ಆ ಜನ್ರೇಷನ್ ಆ ಜನ ಗೊತ್ತಿಪ್ಪುಂಡು ಮೂವಿ ಹಿಟ್ ಹಾಕೊಂಡು ಎಡ್ಡ ಸ್ಟೋರಿ ಅದೊಂದು ಬಾರಿ ಎಡ್ಡ ಸ್ಟೋರಿ ಒಕ್ಕ ರಾಜ್ಯರ್ನ ಆ್ಯಕ್ಟಿಂಗ್ ಬಾರಿ ಕ್ಲಾಸ್ ಆಗ್ತೀನಿ ಓಕೆ ಫುಲ್ ಒಕ್ಕ ಇಟ್ಟು ಪೂರ ಪೊಸ ಆ್ಯಕ್ಟರ್ ಅಂಡ ಪೊಸ ಆ್ಯಕ್ಟರ್ ಒಂಜಿ ಆ್ಯಕ್ಚುಲಿ ಅಭಿನಯ ಉಂಡತ್ತೆ ರಿಯಲಿ ಅವು ಒಂಜಿ ಮೆಚ್ಯೂರ್ಡ್ ಆ್ಯಕ್ಟಿಂಗ್ ಅಟ ಹೀರೋ ಮಂತಿನ ನೋಡು ಪ್ರತಿಯೊಂದಿಲ್ಲ ಮೆಚ್ಯೂರ್ ಎಲ್ಲೇ ಟೀಮ್ ಮಾಡಲ ಸ್ಟೋರಿ ಎಡ್ಡೆತ್ತುಂಡು सक्सेस गारंटी राजन्ना ऑल दी बेस्ट राजन्ना लैंग्वेज इज इंग्लिश और हिंदी कैसा था मूवी अच्छा था बहुत अच्छा था आपको स्टोरी स्टोरी हमको समझ में आया लैंग्वेज का प्रॉब्लम है लेकिन हम लोग को पूरा समझ में आया ये टचिंग टू हार्ट वी आर अंडरस्टैंडिंग ईच इन स्टेप्स एंड वी फील वेरी नाइस थैंक यू सो मच वेलकम ಎಂಚೈತೆ ಮೂವಿ ಕನ್ನಡದಲ್ಲಿ ಹೇಳ್ಬೋದು ಕನ್ನಡದಲ್ಲಿ ಹೇಳ್ಬೋದು ಒಳ್ಳೆ ಮೂವಿ ಈಸಿಯಾಗಿ ದೇವರ ಹೆಸರು ತಗೊಳ್ತಾರೆ ಮನೆಯಲ್ಲಿ ಅಂಥವ್ರಿಗೆ ಇದೊಂದು ಒಳ್ಳೆ ಲೆಸನ್. ಓಕೆ, ಯಾವಾಗಲೂ ನಾವು ಅಂದರೆ ಮನೆಯಲ್ಲಿ ಮಕ್ಕಳು ಎಲ್ಲ ಇರುವಾಗ ಆಲೋಚನೆ ಮಾಡಬೇಕಾಗ್ತದೆ ಏನಾದರೂ ಹೇಳೋ ಮೊದಲು. ಸೊ ಇದು ಹೆಚ್ಚಾಗಿ ಯೂಸ್ ಮಾಡೋರಿಗೆ ಇದು ಮೂವಿ ತೋರಿಸಿದರೆ ಒಳ್ಳೆಯದು ಅಂತ ನನ್ನ ಪ್ರಕಾರ. ಥ್ಯಾಂಕ್ ಯು, ವೆರಿ ನೈಸ್, ಥ್ಯಾಂಕ್ ಯು ಸೋ ಮಚ್. ಹೇಗಿತ್ತು ಮೂವಿ? ಎಂಚಿತ್ತು ಯಾರು ಮಾರನ್ ಪಂತದ ಪಿಕ್ಚರ್ ಇಷ್ಟ ಅದು ಬೈದೇರ ಮೂಜಿ ಸರಿದಿಗೆ ಮೂರನೇ ಸಲಾಗೆ ತೂಪಿನ್ ಮೂಜಿ ಸಲ ಬೈದೇರ್ ಭಾರಿ ಎಡ್ಡೆ ಪಿಕ್ಚರ್ ಜನಗಳಿಗೆ ನೆಟ್ ಕಲ್ಪನೆ ತಿಕ್ಕೊಂಡಾರ ಅದೇ. ಥ್ಯಾಂಕ್ ಯು ಮೂವಿ ಎಡ್ಡೆ ಇತ್ತಂದ್ರೆ ಬಟ್ ಇಂಟರ್ವ್ಯೂಲ್ ನೋಟ್ಟು ಚೂರೊಂದು ಇತ್ತು ಬಟ್ ಇಂಟರ್ವ್ಯೂಲ್ ಬುಕ್ ಅಡ್ಡೆ ಉಂಟು ಸ್ಟೋರಿ ಮೆಸೇಜ್ ಉಂಟು ಮಾತಾರಿಗಿಲ್ಲ ದೈವದ ಬಗ್ಗೆ ಪುದರ ಒಂದು ಪೂರ ನಮ್ಮ ನಾರ್ಮಲಿಗೆ ಇದೊಂದುಪ್ಪ ಐಕು ಒಡದೊಂಜಿ ಐಟೊಂಜಿ ಮೆಸೇಜ್ ಕೊಡ್ತೇರಿ ನಮ್ಮ ಪಕ್ಕಡ ದೈವದ ಬಿಟ್ಟು ಆಜ ಅವಡೆ ಪುದರದ ತಂದು ಅಲ್ಪನೆ ಅವಡ ಪೂರತ್ತು ನೀವೇ ಗುಡ್ ಮೂವಿ. ಥ್ಯಾಂಕ್ ಯು. ತೊಂದರೆ ಮಾತಾರಿಗ್ಲ ಕೆಲ ವಿಷಯ ಗೊತ್ತುಪ್ಪುಜಿ ಗೊತ್ತಿಜ ನೆಟ್ ಕ್ಲಿಯರ್ ನೆಟ್ ಗೊತ್ತಾಪಿನಂಚಿದೊಂಜಿ ಮೆಸೇಜ್ ಉಂಟು ಅಂಚ ಅದು ಎಡ್ಡೆ ಐತೆ ಮೂವಿ ಎಡ್ಡೆ ಬಂತದೆ ಮೂವಿ ಮಸ್ತ್ ಎಡ್ಡೆ ಐತಂಡೆ ಎಡ್ಡೆ ಮೆಸೇಜ್ ಮಸ್ತ್ ಇಷ್ಟ ದಾದ ಇಷ್ಟ ಅಂಡಿದೆ ಎಡ್ಡೆ ಮೆಸೇಜ್ ಇತ್ತಂಡು ಬತ್ತಿನ ಪೊಂಡಾನು ಬೊಕ್ಕ ಇಲ್ಲದ ಪೊಂಡಾನು ಸೇಮ್ ಆದದ್ದು ಓಡ್ ಬಂದು ಅಂಚ ಮಸ್ತ್ ಎಡ್ಡೆ ಅನ್ಬೇನಲ್ಲ. ಥ್ಯಾಂಕ್ ಯು ಸೊ ಮಚ್. ಎಂಚಿತ್ತು ಮೂವಿ? ಮೂವಿ ಒಳ್ಳೆ ಇತ್ತು, ಪರವಾಗಿಲ್ಲ. ನಮ್ಮ ರಾಜ್ ಕಟ್ಪಾಡಿ ಅವರ ಅಭಿನಯ ಆಕ್ಟಿಂಗ್ ಒಳ್ಳೆ ಮಾಡಿದ್ದಾರೆ. ಮೊದಲ ಪ್ರಯತ್ನದಲ್ಲಿ ಒಂದು ಹ್ಯಾಟ್ರಿಕ್ ಅಂತಾನೆ ಹೇಳ್ಬೋದು, ಒಳ್ಳೆ ಇದರಲ್ಲಿ ಮಾಡಿಕೊಟ್ಟಿದ್ದಾರೆ. ಅದೊಂದು ಒಳ್ಳೆ ಒಂದು ಮೆಸೇಜ್ ಕೊಟ್ಟಿದೆ. ಅದು ಯಾಕಂತ ಹೇಳಿದ್ರೆ ಜನರಿಗೆ ಗೊತ್ತುಂಟಲ್ಲ, ಈಗ ಆಣೆ ಭಾಷೆಯೆಲ್ಲ ನಾರ್ಮಲಿ ಎಲ್ಲರೂ ಹಾಕ್ತಾ ಇರ್ತಾರೆ, ಆದರೆ ಅದರ ಏನು ಮಹತ್ವ ಮತ್ತೆ ದೈವದ ಬಗ್ಗೆ ಎಲ್ಲರಿಗೂ ಗೊತ್ತುಂಟು. ಎಲ್ಲರೂ ಅದಕ್ಕೆ ಭಕ್ತಿ ಮಾಡ್ತಾರೆ, ಆಚರಣೆ ಪೂಜೆ ಎಲ್ಲ ಮಾಡ್ತಾರೆ. ಆದರೆ ಅದರ ಇದರಲ್ಲಿ ಆಣೆ ಅದೊಂದು ಈಗ ಒಂದು ಫ್ಯಾಷನ್ ಆಗಿದೆ. ಆದರೆ ಅದರ ಮಹತ್ವ ಏನು ಅಂತ ಅವರು ಕರೆಕ್ಟಾಗಿ ಹೇಳಿಕೊಟ್ಟಿದ್ದಾರೆ. ಅದೊಂದು ಮುಂದಿನ ಜನರೇಷನ್ಗೆ ಅದು ಒಳ್ಳೆ ಒಂದು ಮೆಸೇಜ್ ಅದು. ಥ್ಯಾಂಕ್ ಯು. ಹೇಗಿತ್ತು ಮೂವಿ? ಒಳ್ಳೆ ಇತ್ತು, ನಂಗೆ ಖುಷಿ ಆಯ್ತು. ಇಷ್ಟ ಆಯ್ತಾ ನಿಮ್ಗೆ? ಹೌದು. ನಿಮ್ಗೆ ಇದೆಲ್ಲ ಗೊತ್ತಿತ್ತಾ? ಊರಲ್ಲೆಲ್ಲ ನೋಡಿದ್ರೆ ದೈವದ್ದೆಲ್ಲ? ಸ್ವಲ್ಪ ಆದ್ರೆ ಇದು ಲೈಕ್ ಖುಷಿ ಆಯ್ತು ನಂಗೆ. ಥ್ಯಾಂಕ್ ಯು ಸೋ ಮಚ್. ಹೇಗಿತ್ತು ಮೂವಿ? ಖುಷಿ ಆಂಡ್ ಮಸ್ತ್ ಖುಷಿ ಅನ್ ಮೂವಿ ತೋದು ದುಮ್ಮದ ಪುರ ನೆನಪಾಂಡ್ ಅಜ್ಜಿನ ಕ್ಲಿಂಚನ ಪುರ ಪನೊಂದು ಪತ್ತೊಂದು ಇತ್ತಿನ ಪುರ ಒಂಚೂರು ರಿಮೈಂಡರ್ ದ ಕಣ್ ಪಿಕ್ಚರ್ ತೋದು. ಥ್ಯಾಂಕ್ ಯು ಸೊ ಮಚ್. ಭಾರಿ ಎಡ್ಡೆ ಫ್ಯಾಮಿಲಿ ವ್ಯಾಲ್ಯೂಸ್ ದ ಪಿಕ್ಚರ್ ಉಂದು ನೆಟ್ ಡ್ರಾಮಾ ಸಸ್ಪೆನ್ಸ್ ಎಂಟರ್ಟೈನ್ಮೆಂಟ್ ಮಾತೆಲ್ಲ ಇತ್ತಂಡು. ಫಸ್ಟ್ ಹಾಫ್ ಎಡ್ಡೆ ಇತ್ತಂಡು, ಸೆಕೆಂಡ್ ಹಾಫ್ ಕೂಡ ಎಲ್ಲ ಮಸ್ತ್ ಎಡ್ಡೆ ಇತ್ತಂಡು. ಸೊ ನನ್ನ ಕೂಡ ಸೆಕೆಂಡ್ ಪಾರ್ಟ್ ಬರೋ ಬೆಲ್ಲಗಟ್ಟಿ ಪಾರ್ಟ್ 2 ಇಜಿಂದ ಪೆಲ್ಲಕಾಯ್ದ ಗಟ್ಟಿ ಎಲ್ಲ ಬರಲಿ. कैसा था मूवी? Yeah, it was very nice. Like we see the local culture here in Oman, whatever the things, Karnataka culture and the rural background and all. We really cherish each and every moment. Thank you. We enjoyed it a lot. Thank you. ma'am. Very nice. It's beautiful. Thank you. ಪಿಕ್ಚರ್ ಎಂಡಿಂಗ್ ಪೂರ ಸೂಪರ್ ಇತ್ತು. ಅಡ್ನೆ ಸಲ ತೂಪನದ್ದೀರಿ ಅಂದಂದ ಹೊಸ ಜವಾನೇರು ಹೊಸ ಮೋನೆ ಅಂಚೆನೆ ರಾಜ ಕಟ್ಪಾಡಿಯರ್ನ ಹೊಸ ಪಿಕ್ಚರ್ದ ಪಜ್ಜೆ ದೀತೇರು. ಸೊ ಆಲ್ ದ ಬೆಸ್ಟ್ ಬನ್ನೊಂದಲ್ಲ. ಸೊ ಫಸ್ಟ್ ಆಫ್ ಚೂರು ಡೌನ್ ಪೋಂಡಲ್ಲ ಒಕೊಂಚೂರು ಮಸ್ತ್ ಕವರ್ ಅಪ್ ಮಲ್ದೇರು. ಸೊ ಸ್ಟೋರಿ ಎಡ್ಡೆ ಉಂಡು ಇತ್ತದ ಕಾಲೋಡು ಏನನ್ಪಿರು ದೈವಾರಾಧನೇನು ಒಲಕೊಂದು ಒಂಜಿ ಏನ ಬೇತೆ ಹೋವ ಮೂವಿ ಇರ್ತದೆ ಒಲ ಉಪ್ಪು ಅಂಡ್ ಈ ಮೂವಿ ಏನ ಬಲ್ದಿರು ಪುನಃ ದೈವೋಲೆಗ್ ದಾಲ ದಕ್ಕೆ ಬರಂದಿ ಲೆಕ್ಕ ದೈವೋಲ್ನ ಕಾರ್ಣಿಕ ದಾದ ಬಂದು ಒಂಜಿ ಇತ್ತದ ಜನಕ್ಲೆ ತೋಜಾದೇರು. ಸೊ ಮಸ್ತ್ ಎಡ್ಡೆ ಮಲ್ದೇರು. ಆಲ್ ದ ಬೆಸ್ಟ್. ಮಾತಾ ಒಂದು ಎನ್ನತೆ ಸೆಕೆಂಡ್ ಶೋ ತೂಪುನ ಭಾರಿ ಶೋ ಕೊಡು
ಬೊಕ್ಕ ನಮ್ಮನ ಐತೆ ಇಂಕಲು ಆಚಾರ ಮಲ್ಪುಣಕ್ಲಿ ಇಂಕಲೆಗ ಆ ವಿಷಯ ಪಂಡ ಬಾಯಿಡ ಪಾತೆರ ಪಂಡ ದಾದಾಪುಡು ಪಂಪುಣ್ಯನ ಒಂಜಿ ಭಾರಿ ಶೋಕ ಮಲ್ತದ್ದು ಅರ ಡೈರೆಕ್ಟರ್ ರಾಜನ್ಯ ಭಾರಿ ಶೋಕ ಮಲ್ತದ್ದು ತೋಜಿಪಾದ ಕೊಡ್ತಾರೆ ಬೊಕ್ಕ ನೇನು ತೂಯಿನಾಕಲಿ ಮಾತೆಲ್ಲ ಸಾಗರಲ್ಲಿ ಎಡ್ಡೆತ್ತು ಮಾತೆಲ್ಲ ತೂಯಿನಾಕ್ಲಿತ್ತೆ ಇತ್ತೆಂಜ ಜನ ಪಾತೆರೆ ಉಲ್ಲ ಯಾರ್ಲ ಬಂದಿರು ಇಂಚಿನ ಫಿಲ್ಮ್ನು ಬರ ತೂಡಿ ಏತು ಶೋಕ ಆತಂಡು ಬೊಕ ಇತ್ತೆ ನಾವು ನಾರ್ಮಲ್ ಜನಕ್ಕಲು ಒಂದು ಮಲ್ಪುಂಡೆ ಇರ್ದಲ್ಲ ಇಂಚ ಫಿಲ್ಮ್ ಬತ್ತನ ಇನ್ನು ತೂವರಲ್ಲಿ ಒಂಜಿ ಖುಷಿಯೇ ಬೇತೆ ಇತ್ತದ ಜೋಕ್ಲೆಗ್ ಇತ್ತದ ಗೊತ್ತಿಜ್ಜಿತಲೆ ಎದುರದ ಫ್ಯೂಚರ್ಡ್ ಅಣ್ಣ ಒಂದು ಮತ್ತು ಅಕ್ಲೆಗಿತ್ತು ಒಂಜಿ ಕರೆಕ್ಟ್ ಅದು ಕುಲ್ಲುಂಡು ಬೇಟ ಇಂಚೆತ್ತನ ಇಂಚೆನೆ ಪಡೆದ ನಮ್ಮನ ಇಂಚಿನ ಇಲ್ಲಲ್ದ ನೇಮದ ವಿಷಯ ಆವಡು ಇಂಚ ಪಾತೆರ್ನ ಆಡು ಕೆಲದಕ್ಲೆ ಸೀದ ಒಂಜಿ ಬಾಯ್ಡು ಪಾತೆರನ್ನು ಪಣದು ಉಡ್ಪೇರು ಅಂಡ್ ಅವು ಎಂಚಿನ ಆಪುಣಂದು ಎದುರು ಏರೆಗಳ ಗೊತ್ತುಜ್ಜಿ ಒಂದು ಈ ಫಿಲ್ಮ್ ತುಂಡು ಹಾಕ್ಲಿಕ್ಕೆ ಸರಿ ಅರ್ಥ ಆದಾಪುಂಡು ಆ ಇಂಚೆಂಗ್ಲ ಇತ್ತನ ಇಂಚ ಹಾಕೊಂಡು ಪಣದು ಒಂಜಿ ಮಾತೆರೆಗಳಂಜಿ ಗೊತ್ತಾಗ ನಾನು ಮಾತೆರ ಸಹಕಾರ ಬಕ್ಕ ಆಕಲ್ನ ಫಿಲ್ಮ್ನ ಒಂದು ಮಂತದ್ದು ನಮ್ಮ ರಾಮಕೃಷ್ಣರು ಏರು ಮಂತ್ಯರು ಪೂರ ಮಕ್ಕಳು ಮಾತೆರ್ಲ ಬೇಲೆ ಮಂತ್ರ ಭಾರಿ ಶೋಕ ಆತಂಡು ಇಂಚೆನೆ ಮಾತಾದಿಕ್ಕಿಡ್ಲ ದುಬೈಡ್ ಆವಡು ಬೇತೆ ಕತರ್ GCC ಮಾತಾದಿಕ್ಕಿಡ್ಲ ಬರೋಡು ಅಂಚೆನೆ ನಮ್ಮನ್ನ ಇಂಡಿಯಾಡ್ಲೈತೆ ನಾವು ಮಾತಾದಿಕ್ಕ ಬಾಂಬೆಡ್ ಆವಡು ಬ್ಯಾಂಗ್ಳೂರು ಆವಡು ಕುಡ್ಲಾಡ್ ಆವಡು ಭಾರಿ ಶೋಕ ಆವಡು ಪಂಡದು ಎಂಕಲ್ ನಾಲ ಒಂಜಿ ನಿಶ್ಚಯ ಏನ ಎರಡನೇ ಶೋ ಒಂದು ಯಾನ್ ಆಲ್ ದಿ ಬೆಸ್ಟ್ ಪನ್ನೊಂದುಲೆ ನನ್ನ ನಮ್ಮ ಊರುಡು ನನ್ನ ಆಪಿನ ಯಾನ್ ಈತೆ ಪನ್ಪೆ ಆಲ್ ದಿ ಬೆಸ್ಟ್ ದಯಪಂಡ ಎಡ್ಡೆ ಮೂವಿ ಮಾತೆರ್ಲ ಒಂದಿನ ಮೂವಿನ ತೂವೋಡು ದಯಪಂಡ ಒಂಜಿ ಲೆಸನ್ ಕೊಡ್ತೇರು ಮರ್ಮಲ್ ಬಕ್ಕ ಮಗ್ಗಲ್ ಬೇತೆ ಅತ್ತು ಬಕ್ಕ ನಮ್ಮ ಕೋಪಡು ಪಾತೆರ್ನಾಗ ಅವೇನೊಂಜಿ ಯೋಚನೆ ಮಲ್ಪಡ ಅಂದು ಉಂದೂರು ಮಾತ ಊರ್ನಕ್ಲು ಒಂದು ತೂವೋಡು ಇತ್ತದ ಜನಕ್ಲಿಗೆ ಡಿಜಿಟಲ್ ವರ್ಲ್ಡ್ ಅಂಡ್ ಒಂದು ಪೂರ ಜೋಕ್ಲಿಗೆ ಪೂರ ತೋಜಪಾವು ಗೊತ್ತಾಗುತ್ತೆ ಅವು ಎನ್ನ ಒಂದು ಊರುಡು ಶೋ ಕೂಡ ನಡಪೊಂದು ಯಾನಿ ಆಲ್ ದಿ ಬೆಸ್ಟ್ ಪಣ್ಣೊಂದಿಲ್ಲ ಈ ಒಂಜಿ 21ನೇ ಶತಮಾನ 21st ಸೆಂಚುರಿ ಒಂಜಿ ಇಂಚಿನ ಒಂಜಿ ಸ್ಟೋರಿ ಫಿಲ್ಮ್ ಮಲ್ಪಡ ತಿಗಳ ಗಟ್ಟಿ ಓಡ್ಬಂಡ ಇನಿ ಬ್ಲಾಕ್ ಬಸ್ಟರ್ ಮೂವೀಸ್ ರೊಮಾನ್ಸ್ ಫೈಟಿಂಗ್ ಅವು ಒಂದು ಪುರ ಅಂಚಿನ ಒಂದೆಟ್ಟು ಎಂಗ್ಲಿಗೆ ಒಂಜಿ ತೀಯರ ತಿಕ್ಕಿನ ಒಂಜಿ ಮಲ್ಲ ಭಾಗ್ಯ ಪಡ ಮಸ್ತ್ ಖುಷಿ ಆಂಡ್ ಒನ್ಸ್ ಅಗೇನ್ ಬೆಸ್ಟ್ ವಿಶಸ್ ಫಾರ್ ಕಟಿಲ್ ಪ್ರೊಡಕ್ಷನ್ ಥ್ಯಾಂಕ್ ಯು ತುಯರತೆ ಮಾತೆರ್ಲ ಒಂದು ನಮ್ಮ ಬೆಲ್ಲದ ಗಟ್ಟಿ ಪಿಕ್ಚರ್ದ ರಿವ್ಯೂ ಆ್ಯಕ್ಚುಲಿ ಮಸ್ಕತ್ತದ ಒಂದು ಶೋ ಆದಿತ್ತಂಡು 2 weeks ಬ್ಯಾಕ್ ಇತ್ತೆ ಸೋಹಾಡ ಅನ್ನೊಂದು ಶೋ ಸಕ್ಸಸ್ಫುಲ್ ಆದ ಮಾತೆರೆಗ್ಲ ನಿಜವಾದ ಪಾನೋಡಂಡ ಒಂದು ಪುದರ್ ತೂದು ಏರ್ಲ ಪಿಕ್ಚರ್ಗೆ ಬರಂದೆ ಕುಲಿಚು ದಯಮಂತದ್ದು ದಯಕ್ ಬಂಡ ಈ ಪಿಕ್ಚರ್ದ ಪುದರ್ಗ್ಲ ಈ ಪಿಕ್ಚರ್ಗ್ಲ ಮಸ್ತ್ ಕನೆಕ್ಟ್ ಉಂಡು ಮಸ್ತ್ ಪಂಡ ಮಸ್ತ್ ಶೋಕ್ ಮೂವಿ ಉಂದೇನು ಎಲ್ಯಗ್ಲ ಅವಡು ಎಲ್ಯಗ್ಲ ಕುಲ್ದು ತೂವೋಡು ಮಲ್ಲಗ್ಲ ಕುಲ್ದು ತೂವೋಡು ದಯ ಪಂಡ ಎಲ್ಯಗಲಿಗೆ ನಮ್ಮ ದೈವ ಪಂಡ ದೈವದ ಕಾರ್ಣಿಕ ದಾದ ಪಂದು ಗೊತ್ತಾವಡು ಮಲ್ಲಕ್ಲಿಗೆ ತತ್ತದ ಬಾಯ್ಡ್ ದಾಲಾ ಬರ್ರೆ ಬರ್ಲಿ ಬಂದು ಥಿಂಕ್ ಮನ್ಪು ನಂಚಿನ ಮೂವಿ ఉంది ಆ್ಯಕ್ಚುಲಿ ಮಸ್ತ್ ಬಣ ಮಸ್ತ್ ಶೋಗುಂಡು ನಮ್ಮ ಮಸ್ಕತ್ತಡ್ ರಡ್ ಶೋ ಸಕ್ಸಸ್ಫುಲ್ ಆಂಡ್ ಅಂಚೆನೆ ಒಂದು ಓ ಕಂಟ್ರಿಡ್ ಮಾತ ಬರ್ಪುಂಡು ಮಾತೆರ್ಲ ತುಲೆ ಅಂಚೆನೆ ಎಸ್ಪೆಷಲಿ ಊರ್ದಾಗ್ಲಿ ಅಂತ ಮಿಸ್ ಮನ್ಪೊಡ್ಚಿ ಮಾತೆರ್ಲ ಒಂದು ಫಿಲ್ಮ್ ತೂಲೆ ಪಂದದ್ದು ಈ ಟೀಮಿಗೂ ಆಲ್ ದ ಬೆಸ್ಟ್ ಪನ್ನೊಂದುಲೆ.